ಹಾಯ್ ನಮಸ್ತೆ. ಇನ್ನು ನಾಗರ ಪಂಚಮಿ ಅಂಚಾದ ಮುಲ್ಪ ನಿಲ್ಲಗಲ್ಪ ದೇವಸ್ಥಾನ ಉಂಟು ಆಗ ಪೋದು ಬರ್ಕ ಅಂದ್ರೆ ಕೂಡ ಮುಲ್ಪ ಬಂಡ ನಮ್ಮ ಕುಡ್ಲದಂಚ ಇಜ್ಜಿ ಪ್ರೊಸೀಜರ್ ಬೇತನೆ ಉಪ್ಪುಂಡು ಅವ ಊರಿಗೂ ತಕ್ಕನೆ ಉಪ್ಪುಂಡು ಅಂಚ ಐತೆ ಪಿಂಗಾರ ಕಂದಿರು 250 ಕುಡ್ಲದ ಒಂಚೂರು ಅಂಚಿಗಿಂಚು ಉಂಡು ರೇಟ್ ಆಗಿ ఒక ಮುಲ್ಪ ಪಂಡ ನಮ್ಮ ಅಲ್ಪ ನಾಗದೇವರನ ಕೈತಲ್ಲ ನಮ್ಮ ಪೋಪುಚ ದೂರದ್ದು ಮಡಿ ಅವನು ಜಾಸ್ತಿ ಉಪ್ಪುಂಡು ಮುಲ್ಪ ಮಾತ್ರ ಪೂರ ಆಕುಲೆ ಬದದ ಪೇರು ಪೂರ ಪಾಡ್ವೇರು ದೇವರಿಗೆ ಆಕುಲೆ ಪೂಜೆ ಮಂತನ್ವೇರು ಅಂಚಪುರ ಉಂಟು ಅವು ಅಲ್ಪನೆ ಮುಲ್ಪ ದುಂಬುಡ್ದಿಂಚು ಬತ್ತಿನ ಕ್ರಮಲ ಅದು ಪರೆ ಅವು ಮುಲ್ಪ ಆ ರೀತಿ ಕ್ರಮ ಇತ್ತಿನಲ್ಲ ನಮಕ್ಕೆ ನಮ್ಮ ಊರು ನಮ್ಮ ಎಂಚಮಂತ ನಮ್ಮ ಅಂಚನ ಕೊಡಾಕ ಮುಲ್ಪ ಆಕಲು ಕೊರ್ನಲ್ಲ ಪನ ನಮಕ್ಕ ಅದೇ ಪೂಜೆ ಮನ್ಪರೆ ಕೊರ್ನಲ್ಲ ನಮಕ್ಕ ವಾತು ಸರಿ ಪೂಜೆ ಅಂತ ನಮ್ಮ ಭಟ್ರು ಹಾಕೊಂಡನೆ ಬಂದು ಹಾಕೊಂಡನೆ ಕೊಟ್ಟು ಪೂರ ಮನ್ಪವನು ಪಿಂಗಾರ 250 ಕುಡ್ಲಾಡ್ತು ಬರ್ಪುನ ಇಂಚಿಗೆ 250 ರೂಪಾಯಿ ಪಿಂಗಾರ ಗಂಜೆಗೆ ಮಂತ್ಲಿಗೆ ಏನು ಏನು ಎಂಚಿದೆ ಉಪ್ಪು ನಡಿಗೆ ದೇವಸ್ಥಾನ ಬಿಟ್ಟು ಹೋದಲ್ಲ ಮುಲ್ಪ ನಂಜು ಕೈತಲ್ಲಂಜುಂಡು ದೇವಸ್ಥಾನ ಅಂಗಡಿದೆಲ್ಲ ಪೊಗುದು 2 ಪ್ಯಾಕೆಟ್ ಫಸ್ಟ್ ಬತ್ತಂತೀರಿ ಕಲರ್ ತೋಚಿನ ಪತ್ತನ್ನು ಅದೇ ಜಜ್ಜ ಅವು ಪೂರ ಉಂಟು ಅಂಗಡಿ ಚಾಕ್ಲೇಟ್ ಉಂಟು ಪೂರ ಉಂಟು ಚಾಕಿ ತಿಂಡದ ಕೂಲಿ ಕಟ್ಟಾಪಿನತೆ ಕೊರ್ಪು ಚೆರಿಗೆ ಚಾಕ್ಲೇಟ್ ಏರಿದ ಜ್ಯೂಸ್ ಏರಿಗೆ ಮನೆ ಬುಜ್ಜಿರ ದೇವಸ್ಥಾನಕ್ಕೆ ಪೋಟ್ಲ ಪೋಯಿನ ಅಂಗಡಿ ಒಂದು ಲೇಸ ಪ್ಯಾಕೆಟ್ ಅದನ್ನೆಲ್ಲ ಕಲರ್ ತೂಯಿನ 89 ರೋಡಿಗೆಲ್ಲ ಬಿಟ್ಟೆಗೆ ಬಾಯ್.